ಹಲೋ ಮಾತ್ರೆಗೆ ನಮಸ್ಕಾರ ಎಂಚೊಲ್ಲರು ಪೂರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಈ ಬೀಚ್ ಸೈಡ್ ಬಂದಿಲ್ಲ ಮೀನು ಪತ್ರ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ಹೊತ್ತುಲೆ ಸ್ಕಿಪ್ ಮಾಡ್ಕೊಂಡೆ ಅಲ್ಪದಿಕ್ಕೀಗ. Catfish. उंटू निकलने का मुश्किल नहीं ना, निकलो मुश्किल नहीं। कितने करे चल जाएगा सीधे इतने ನೀರು ಫುಲ್ ಇತ್ತನ ಮಲಮಲ್ಲ ತಿಕ್ಕೊಂಡು ಮಸ್ತ್ ಟೇಸ್ಟ್ ಒಂದು ಮೀನು. ಅವು ದುಮ್ಮು ಅವು ಕಟ್ ಮಲ್ಪು ದಯ ಬಂಡ ಕೈಗೆ ತಾಕೊಂಡು ಮಸ್ತ್ ತಾಕೊಂಡ ಜೋರು ಹಾಕೊಂಡು ಐಕ್ ಕಟ್ ಮಲ್ಪನ ಆಯ್ತಾ. Catfish. Ayah man, kalau kita sih udah boleh. ಇನ್ನೊಂಚೂರು ಎಲ್ಲಿ ಮೀನು ಹೆಂಗೆ ಮಲ್ಲ ಮೀನು ತಿಕ್ಕಂದ್ರೆ ಮಲ್ಲ ಮೀನು ಒಂದು ಹೆಂಗೆ ತಿಕ್ಕಿನ ಈತ ಮೀನು ಪೂರ ಹೆಂಚಂಡು ತೊಲೆ ಯಾನು ತುಂಬ ಸಿಕ್ಕಿತು ಮೀನು ತುಂಬ ಉಂಟು ಮಾರೆ ಗೊತ್ತಾಗೋದಿಲ್ಲ. ಮೀನ ರಾಶಿ ತುಲೆ ಮೀನ ರಾಶಿ ತುಲೆ ಫ್ರೆಶ್ ಮೀನು ಕ್ಲೀನ್ ಮಾಡ್ತಾ ತೆಗೆದಿದ್ದೀಯಾ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊಲ್ಮೇಲು ಜೈ ತುಳುನಾಡು ಲವ್ ಯು ಆಲ್. ಎನ್ನ ಚಾನೆಲ್ ಮಾತಿರಲ್ಲ ಲೈಕ್ ಕಮೆಂಟ್ ಶೇರ್ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊಲ್ಮೇಲು.